ರಚನಾ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾದರಿಗಳ ಸ್ವಾಗತ. ಎಂಗ್ಲಿನಿ ದೂರ ಬೈದ ಬಂಡ ಎಂಗ್ಲಿನಿ ದೂರ ಬೈದ ಬಂಡ ಇಲ್ಲಿ ಒಂಜಿ ದೇವಸ್ಥಾನ ಬೈದ. ಸೊ ಎಂಕುಲ್ ಪಿಲಾರ್ ಖಾನ ಮಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಕ್ಕೆ ಬೈದ. ಸೊ ಮೂಲ ಎಲ್ಲಂಜಿ ನೂತ ಎನ್ಮ ತೆಂಗಿನಕಾಯಿ ಮಹಾಯಾಗ ಉಂಡು ಅಂಚದು ಹೇಮಕ್ಕನ ಒಂಜಿ ಪರಕೆ ಇತ್ತನು. ಸೊ ಅವೇನಿತ್ತೆ ಕೊರಿಯರೆ ಕೇಂದ್ರ ಅಂದು ಬತ್ತೀನಿ ಎಂಗ್ಲೀಡೆಗೆ ಸ್ವಲ್ಪದ ವೆದರ್ ಆಲ್ರೆಡಿ ಅನ್ ಶೇರ್ ಮಲ್ದೆ ಮರನೇ ಪುಂದು ಏತೈತೆ ಮಲ್ಲ ಮರಕುಲು ಜಾಗಲ ತೇಶು ಹೋಗ್ಕೊಂಡತೆ ಸಂಪುಂಡತೆ. ಈ 108 ತೆಂಗಿ ಸೈಲೆಂಟ್ ಆದುಂಡು. ಈ 108 ತೆಂಗಿನಕಾಯಿ ಮಹಾಯ ಆಗುಂಡತೆ 30 ತಾರೀಕಿಗೆ ಶನಿವಾರ ಮಧ್ಯಾಹ್ನ ಉಂಡು ಅಂಚದು ಎಂಗ್ಲೆ ಇನ್ವಿಟೇಷನ್ ಓ ಅಲ್ಲಿ ಅಂಚಿಡ್ಲ ಬರ್ಪುಣ್ಗೆ ಆಲ್ಪುಂಡಿಗೆ ತಿರ್ತುಂಡಿಗೆ ಹಾಂ ಕಾರಿಗೆ ನೀರು ಪಡ್ಸ್ಬೋಡಿಗೆ ನಾವು ಸೀದಾ ಪೋಯಾತ. ಓಕೆ ಇದಡ್ಗ ಓಕೆ ಅನ್ ಸೀದಾ ನಾನು ಹೇಮಕ್ಕನ ಅಂಗಡಿ ಹೋಗ್ರೆ ಒಂದವೆ. ಓಕೆ ಒಂದು ಡನ್ ಪೈ 9th ನಮಗೆ ಬೋರ್ಡ್ 28ಗೆ ಬೈ ಗೆತಿಯೋಡಂತ ಮೂಲ ಒಂಜೊಂಜಿ ನೆತ್ತ ಮರಕ್ಕೆ ಪುದರ್ ಪುರ ಬರೀತೀರು ಮುಲ್ಪ ಅದೇ ತುಲೆ ಮುಲ್ಪುಲೊಂಜಿ ಬರೀತೀರು ತುಲೆ ಕಿರಾಲು ಬೋಗಿಂದ ಪೂರ ಮರಕ್ಲ ಪುದರ್ ಬರ್ತೀರು ಮುಲ್ಪಲ್ಲ ಬರೀತಿರ್ತಲೆ ಪೂರ ಮರನೇ ಪೂನು ಅಂಚದು ರಕ್ತ ಮರ ಹೋಗಿ ನನ್ನ ಪೋಯಿ ನನ್ನ ಕಾಡ್ದಲ್ಲ ಇವಂತೆ ಫಾರೆಂಡು ಏನು ನನ್ನ ಬೊಕ್ಕ ದಿಕ್ಕುವೆ ಹೋಗಿ ಇತ್ತೆ ಹೇಮಕ್ಕನ ಅಂಗಡಿ ಹೇಮಕ್ಕನ ಅಂಗಡಿ ಬತ್ತದು ಇತ್ತೆ ಕೂಡ ಎಂಗುಲ್ ಪೇಂಟೇ ಪೋಂದುಲ್ಲ ಅರೆ ಕೊಂಚಿ ಏನ ಪರ್ಚೇಸಿಂಗ್ ಇತ್ತನ ಅಂಚ ಅದು ಬೊಕ್ಕ ಅಲ್ಪಾರ್ದು ಹೇಮಕ್ಕನ ಲೆಕ್ಕಡೆ ಎಂಗ್ಲಿಗೆ ಬಿರಿಯಾನಿ ಹೇಮಕ್ಕನ ಲೆಕ್ಕಡೆ ಬಿರಿಯಾನಿ ಗಂಜವನ ಸ್ಲೋಪ್ ಪಡ್ಲ ಬಂಚದು ಅವಿನ ಪತ್ತೊಂದು ಬತ್ತದು ಬೊಕ್ಕ ಮೂಲು ಬ್ಯಾಟಿಂಗ್ ಮಲ್ಪದ ಅಂದ ಓಕೆ ಪುಯ್ ಓಕೆ ಬಿರಿಯಾನಿ ಹೇಮಕ್ಕಗೆ ಬೊಚ್ಚಿ ಬಂಡೇರು ರೈಸ್ ಬತ್ತಾಯ್ತೀರು ಆಲ್ರೆಡಿ ಉಂಡಿಗೆ ಇಂದು ರಸಮ್ ಸುಕ್ಕ ಕಣದೇರು ಬಿರಿಯಾನಿ ಒಂಚೂರು ತಿನ್ನಿ ಟೇಸ್ಟ್ ತಿನ್ನಿ ಇರಗದಾನೆ ಹೌ ಇಸ್ ದಟ್ ಟೇಸ್ಟ್ ಬತ್ತೀರಾ ಅಂದ ತಿನ್ನಿ ಓಕೆ ಒಂದು ಹೇಮಕ್ಕನ ಕೋರಿ ಸುಕ್ಕ ಟೇಸ್ಟ್ ಮಾಡ್ಬೋಗ. ಹಾಯ್ ಮಾತೆಗೆ ನಮಸ್ಕಾರ, ಗುಡ್ ಮಾರ್ನಿಂಗ್ ಮಾತಿರೈಕ್ಲ. ಸೊ ಕೋಡೆ ಯಾನು ಕೋಡೆತ್ತು ಒಂದು ಮಂಗಳವಾರದ ಕೋಡೆ ಯಾನು ಹೇಮಕ್ಕನೊಟ್ಟಿಗೆ ಪೋಯ್ತಾವು ಮಂಗಳವಾರದ ವ್ಲಾಗ್. ಸೊ ಇನಿ ಶುಕ್ರವಾರ ಇನಿ ಸೋನ ಶುಕ್ರವಾರ ಅಂಚಾದ ಯಾನು ಹೇಮಕ್ಕನ ಅಂಗಡಿಗೆ ಪೂದು ಅಲ್ಪಡ್ದು ಒಟ್ಟಿಗೆ ದೇವಸ್ಥಾನ ಪೋಪುನೊಂದೇನದ. ಸೊ ಮಸ್ತ್ ಸಮಯ ಉಂಡು ಮಸ್ತ್ ದಿನ ಉಂಡು. ಆ್ಯಕ್ಚುಲಿ ಇಲ್ಲದನೇ ವ್ಲಾಗ್ ಇತ್ತನು ಅಂಚದು ನಿಕ್ಲೆಗೆ ಕಂಟಿನ್ಯೂಸ್ ವಿಡಿಯೋ ಬರೋದುಂಡು. ಬಟ್ ಯಾನು ವಿಡಿಯೋ ಮಲ್ದಿಜ್ಜಿ ಮುರ ನೀರ್ದು ಇಂಚ ಅಂಚಾದ ಇನ್ನಿತ್ತೆ ವ್ಲಾಗ್ ಮಲ್ಪುಗ ಮುಗೀಂಡು ವಿಡಿಯೋ ಪೂರ ಮುಗೀಂಡು ವಿಡಿಯೋ ಮಲ್ತಿನೋಡತ್ತೆ ಎಂಕ್ ಮೊಬೈಲ್ದ ಪ್ರಾಬ್ಲಮ್ ಸ್ಟೋರೇಜ್ ಜಾಸ್ತಿ ಆಪುಣು ಐಕೋಸ್ಕರ ನಾನು ವಿಡಿಯೋ ಮಲ್ದಿನೇ ಇಜ್ಜಿ ಆ ವಿಡಿಯೋ ಐಬೊಕ್ಕನೆ ಮಲ್ಪುಗ ಅಂದು ಏನಿದ್ದೀನಿ. ಸೊ ಪುಯ್ ಕೋಡೆಗ್ಲ ಹಿನೀಕ್ಲ ಒಟ್ಟಿಗೆ ಏನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡುಲ್ಲೆ ದಾದ ಬಂಡ ಅವೇ ಕೋಡೆ ಬಾಯ್ಕಿದ ಬ್ಲಾಗ್ ಮಾಡ್ದೈತಿ. ಇನಿ ನಾನು ಈ ಬ್ಲಾಗ್ನು ಒಟ್ಟಿಗೆ ಸೇರ್ಸೋದು ಮಾಡೋದಿಲ್ಲ. ಓಕೆ ನಾನು ಚೂಡಿದಾರ ಪಾಡ್ದೆ ದಯಬಂಡ ಸ್ಕೂಟಿ ಬೋಪಿನತ್ತೆ ರಿಕ್ಷಾಡಣ್ಣ ಸೀರೆ ತುತ್ತೊಲಿ ಕೆಲವರಿಗೆ ಜಕ್ಕೆ ಹೆಣ್ಣು ಈ ದೇವಸ್ಥಾನ ಹೋನಾಗ ಸೀರೆ ತುತ್ತದು ಜರಂದು ಅವು ನಾರ್ಮಲಿ ಅದು ಯಾನು ಟ್ರೆಡಿಷ್ನಲ್ ಡ್ರೆಸ್ ಒಂದೊಂಜಿ ಚೂಡಿದಾರ ಒಕ್ಕೊಂಜಿ ಸೀರೆ ರೆಡ್ ಟ್ರೆಡಿಷ್ನಲ್ಲೇ ಅವು
ಅವು ಸೀರೆ ಆಡು ಅವು ಚೂಡಿದಾರ ಆಡು ನಾನು ಅರ್ಧಂಬರ್ಧ ಡ್ರೆಸ್ ಮಾಡೋದು ಪೋತಿಜಿ. ಸೊ ಪಾತೆರ್ನಾಗ ಒಂಚೂರು ರೆಸ್ಪೆಕ್ಟ್ ಕೊರಲೆ ಮಾತೆರೆಗ್ಲ ದಯಪಂಡ ಯಾನ್ ಲಂಚನೆ ರೆಸ್ಪೆಕ್ಟ್ ಕೊರದೆ ನಿಕ್ಲೆ ಕಮೆಂಟ್ ಮಲ್ಪುನು ರಿಪ್ಲೈ ಮಲ್ಪುನು ಅಂಚಾದ ಸೀರೆ ತುತ್ತದಿಜ್ಜಿದ ಹೇಗೆ ಗೊತ್ತುಂಡೆ ಹೇಮಕ್ಕ ಸ್ಕೂಟಿ ಬಿಡ್ಪೇರತಿ ಅರಿಗೆ ರೆಡ್ ಅಂಚಂಚಿ ಕಾರ್ ಪಾಡ್ದು ಕುಲ್ವೇರಾರು ಅವು ಅವ್ರಿಗೆ ಕಂಫರ್ಟ್ ಆಪುಡು. ಬಟ್ ಎಂಕ್ ಒಂಜಿ ಸೈಡ್ ಸೀರೆ ತುತ್ತು ಒಂದು ಸೈಡ್ ಕುಲ್ಲೇರ ಆಪುಜಿ ಅಂಚಾದ ಸೀರೆ ತುತ್ತದಿಜ್ಜಿ ರಿಕ್ಷಾಡಣ್ಣ ಸೀರೆ ತುತ್ತೊಂದು ಪೂಲಿ. ಬಟ್ ಎಂಕ್ ಸೀರೆ ಹಿಡ್ದು ಚೂಡಿದಾರ ಮಸ್ತ್ ಕಂಫರ್ಟೇಬಲ್ ಆಪುಂಡು. ಕೆಲವು ಡ್ರೆಸ್ ಕಂಫರ್ಟೇಬಲ್ ಆಪುಂಡು ಅಂಚಾದ ಹೆಂಗೆ ಚೂಡಿದಾರನೇ ಕಂಫರ್ಟೇಬಲ್. ಸೊ ಪೋಯಿ ಹೇಮಕ್ಕನ ಅಂಗಡಿ ಪೋದು ಬೊಕ್ಕ ತಿಕ್ಕೊಯ್ಯಾನ ದೇವರ ದರ್ಶನ ಪೊರ್ಲುಡಾಂಡ್ ಭಜನೆ ಒಂದುಂಡು. ಸೊ ನಾನು ಒಣಸಿಗೆ ಪೋಪಿನಿ ಸ್ಟಿಕ್ಕರ್ ದೀತೇನೆ ಒಂದು ಬೇಗ ಆಡೋದು ದರ್ಶನ ಹೆಂಗೆ ಬಂದಾಗನೇ ಪೂಜೆ ಬೊಕ್ಕತ್ತಲ್ಲಿ ಪೂ ಕೊರಿಯರ್ ಭಟ್ರು ಜಾಜಿ ಖುಷಿ ಅಂಡ್ ಓಕೆ ನಾನು ಪೊಯ್ಯ ದೇವಸ್ಥಾನಕ್ಕೆ ಪೂಜೆ ಪೂಜೆ ಸುತ್ತು ಬತ್ತ ಈ ದೇವಸ್ಥಾನದ ಇಡೀ ಅವಳು ನೆತ್ತ ಹಾಲ್ ಇದಲ್ಲ ಒಯ್ಟೆ ಒಣಸ್ದ ಹಾಲ್ ಬತ್ತಿನ ಇಡೀ ಫುಲ್ಲು ಮೂಜಿ ಸುತ್ತು ಬತ್ತ ಇಂಚಿನ ಇತ್ತು ತಿಂಗೊತ್ತುಜಿ ದೇವರು ಇಂಚಿ ತಿರ್ಕಲೇನು ಮಂತೆ ತೋಜೋಡು ಅಂಚಾದ ಕಾರಣ ಇಜ್ಜಿ ಒಟ್ರಸಿ ಕಾರಣ ಉಂಟು ಒನಸಗತ್ತೆ ಕುಲ್ದಿನಿ ಹೊರ ಚಪ್ಪಲ್ ಹೊರ ವಾಶ್ರೂಮು ಹೊರ ಬುಡ ಒಂದು ಸುಮಾರು ಮನಸ್ಸಿಗೆ ಪೂರ ಇಂಚಿನೇ ಅದು ಮೂಜಿ ಸುತ್ತು ಬತ್ತ ಪಂಡ ನಂಬರ್ ನೀಗಳು ಗರ್ಭಗುಡಿಗೆ ಒಂಜಿ ಸುತ್ತು ಲೆಕ್ಕ ಬರ್ಪಿನ ಬೇತೆ ಮೂಜಿ ಸುತ್ತು ಎಂಕುಲು ಇಡೀ ಒನಸದ ಹಾಲುಗಳ ಮೂಜಿ ಸುತ್ತು ಬತ್ತ. ಓಕೆ ನನ್ನ ಬೋಪಿನಿ ಓಕೆ ಜಹಾನಲ್ಲೇ ತಂದು ಸೀದೆ ಇತ್ತೆ ಇಲ್ಲ ಬತ್ತಿನ ಹತ್ರ ಹೇಮಕ್ಕಡ ಪಾತೆರ್ದು ಪಂಡ ಅವಳು 2 ಗಂಟೆಗೆ ಹಿಂಗೆ ಅಲ್ಪ ಬಿದ್ದಾಡ್ದ ದೇವಸ್ಥಾನ ಆಡ್ದು ಇದ್ದೇಟ ಪಾತೆರಿಗೆ ಪಂಡ ಹೆಂಗೆ ಇಡೇ ಬಾತದಿಲ್ಲ ಕೂಡ ಮಿತ್ತು ಪೋಡತೆ ಅಂಚದ ಅವಲಿ ಉಂತೇನೆ ಹೇಮಕ್ಕನ ಅಂಗಡಿ. ಸೊ ಇತ್ತೆ ಗಾನಲ್ಲೇ ತಂದು ಇತ್ತೆ ಚಾದಿಯೇ ಅನ್ ಬತ್ತಿಲ್ಲ ತಾನೆ. ಸೊ ನನ್ನ ಬಯ್ಯದ ಅವಳು ಬಯ್ಯದ ಅಡಿಗೆ ಪುರ ಅವಳು ಬಯ್ಯದ ಬಂಡ ಕಾಂಡೆ ಹಸ್ಬೆಂಡ್ ಇದೇ ಉಂತೇರ ಮಧ್ಯಾಹ್ನ ಅಂಚದಿತ್ತೆ ಬಯ್ಯಗ ದಾಲಿಜಿ ನುಕ್ಲ ಮಲ್ದಿಜಿ ಕಜಿಪ್ಲ ಮಲ್ದಿಜಿ ಇತ್ತೆ ಯಾರು ಕಾರ್ಲ ಡುಲ್ಲೇರಿಗೆ ಮೀನಿತ್ತಿನ ತುಪ್ಪೆ ಪಂಡೇರು ಮೀನಿಜ್ಜಿಂದ ತೆತ್ತಿ ಮಲ್ಪೋಡು ಅವೇ ಆಪ್ಷನ್ ರಡ್ಡೆ ಹಿಂಗಲ್ಲ ಮೀನಿಜ್ಜಿಂದ ತೆತ್ತಿ ಕೋರಿ ಬುಡ್ಚಿ ನನ್ನ ಎಲ್ಲ ಶನಿವಾರ ಈ ಥರ ಮಲ್ಪುಗ ಅಂದುಲ್ಲ ತೂವಡಿ ನಾನು ಗೊತ್ತುಜಿ ಮಲ್ಪುವ ತೂವಡು ನಿಜ್ಜಿ ಮಲ್ಪುವ ದಯ ಬಂಡಲ್ಲ ಯಾನ್ ನಾನ್ ವೆಜ್ ಬುಂಡಲ್ಲ ಏನ ನಾನ್ ವೆಜ್ ಉಡ್ಪುಜಿ ಅದಕ್ಕೋಸ್ಕರ ಇನ್ನಿತ್ತೆ ತೆತ್ತಿ ಮಲ್ತಂಡ ಯಾನ್ ಎಗ್ ಮಸಾಲ ಮಲ್ಪನ್ ಬಂತೆ ಎಗ್ ಮಸಾಲಗೆ ನುಪ್ಪು ಹೆಂಗೆ ಇಷ್ಟನೇ ಆಪಿಜಿ. ಸೊ ಚಪಾತಿ ಮಲ್ಪೋಡು ಅಂಚದು ಏನಂದು ಗೊತ್ತುಜಿ ಕನ್ಫ್ಯೂಸ್ಡ್ ಉಂಡು ತೆತ್ತಿಯ ಮೀನ ಅದು ಆ್ಯಕ್ಚುಲಿ ಯಾರು ಮಧ್ಯಾಹ್ನ ಫೋನ್ ಮಲ್ದೇರು ಮೀನೋಲ್ಲ ಇಜ್ಜಿಗೆ ಅಂಚದಿತ್ತೆ ಕಾರ್ಲ ಗೊತ್ತೇರು ಅವಳು ಇತ್ತಂಡ ಬಚಾವು ಈಜಿಂದ ಕಾರ್ಲಡ ತುಯ್ಯರ್ಗೆ ಬಟ್ ಅವಳು ಇಜ್ಜಿ ಇಂಚ ಬನ್ನಾಗ ಆನ್ ದ ವೇ ಬನ್ನಾಗ ತೂಪೆಂದು ಪಂಡೇರು ತೂಡು ಚಪಾತಿ ಎಗ್ ಮಸಾಲ ಈಜಿನ ರೈಸ್ ಟೊಮೆಟೊ ಸಾರು ಮೀನು ಫ್ರೈ ಈ ತಂದುಂಡು ಗೊತ್ತುಜಿ ಇತ್ತ ತೂಕನಮ್ಮ ಚಾ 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 ನಮ್ಮ ಇದ್ದಾರಪ್ಪ ಚಾ ಕೊರ್ಕಲ್ಲ ಅಲ್ಲಿಂದ ಸಮೋಸ ಬತ್ತೊಂದು ಬೈದೆ ಈಗ ಸಮೋಸ ಇಷ್ಟ ಅಂತದ್ದು ಸಮೋಸ ಬತ್ತೊಂದು ಬೈದೆ. ಸೊ ಏನಿಲ್ಲ ಯಾನ್ ಪೇರ್ ಚೇಂಜ್ ಮಲ್ತಕಂತೆ ಅವು ಗೊತ್ತುಂಡೆ ಯಾನು ಮಿನಿ ಪೇರ್ ತೂಜಿನ ಫ್ರಿಜ್ ಹಿಡ್ದು ಬೂಡ್ದು ಇಂಚೆ ಅರ್ಧಪ್ಪಿದೆ ತುಲೆ ಎಂಕಂದು ಈ ತೊಟ್ಟೆದ ಇಷ್ಟ ಬಚ್ಚೆ ತೊಟ್ಟೆದ ಈ ನೀಲಿ ತೊಟ್ಟೆದೊಣ್ಣದೆ ಅವು ಪನ್ವೇರು ನೆಕ್ ಪೇರ್ ದೊಡ್ಡಿ ಪೂರ ಮಲ್ಪೇರು ಪಂಡ ಅವು ಎಂಕು ಏನ ಪಂಡುಂಡಲ್ಲ ಬಟ್ ಹೆಂಗೆ ಮುಂದೆ ಇಷ್ಟ ದಯಗೊತ್ತಾನೆ ಒಂದು ದಪ್ಪ ಪೇರ್ಲ ದಪ್ಪ ಅಂದು ಉಂಡತೆ ನೀರು ಪಂಡ ಬಜ್ಜೆ ನೀರು ಐಕ್ ನೀರು ಕುಟ್ಟೋಡು ಜವಿ ನೀರು ಅಂಚದು ಉಂಡು ಇಷ್ಟ ಹೆಂಗೆ ಪೇರು. ಸೊ ಯಾನ ಇತ್ತೆ ಪೇರ್ ಕಂತ ಉಂಡು ಆಲ್ರೆಡಿ ಪೇರು ಉಂಡು ಹೆಂಗೆ ಒರ್ಚಿಂದು ಸೈಡ್ ಹಿಡ್ದೈತೆ ಉಂದು ಇತ್ತೆ ಪೇರ್ ಕಂತದಿತ್ತೆ ಚಾದಿ ಒಂದುಲ್ಲೆ. ಓಕೆ ಫೈನಲಿ ಇಂಟ್ಲೆಗ್ ಮೀನು ಎಲ್ಲ ತಿಕ್ಕೀಜಿ. ಸೊ ತೆತ್ತಿ ಕನಪೆ ಪಂಡೇರು ತೆತ್ತಿ ಎಗ್ ಮಸಾಲ ಎಲ್ಲ ಇನ್ನಿ ನೈಟ್ ಚಪಾತಿಲ. ಸೊ ಇತ್ತೆ ನೀರುಳ್ಳಿ ಇಜ್ಜಿ ಐಕ್ ನೀರುಳ್ಳಿ ಇಜ್ಜಿ ಬೊಕ್ಕ ತೆತ್ತಿ 4 ಉಂಡು ಬಟ್ ಒಂಜೈಟ್ ಕೂಡ ಅದಂಡೆ. ಸೊ ತೆತ್ತಿಲ ಕಂಡ್ರೆ ಪಂಡೆ ಯಾನು
ಬೊಕ್ಕ ಚಪಾತಿ ಮಲ್ಪರೆ ಒಂಚೂರು ಹಿಟ್ಟು ಉಪ್ಪುನು ಹಿಟ್ಟಲ ಕಂಡ್ರೆ ಪಂಡೆ ಚಪಾತಿ ಅಂಗಡ್ದ ತಿಕ್ಕುನೇಕ್ ನಮ್ಮ ಇಲ್ಲಲ್ಲೇ ಮಲ್ತಂಡ ಒದ್ದಾಗಲ್ಲ ಇವಾಗ ಹಿಟ್ಟಲ್ಲ ನಮ್ಮ ಕೊರಿ ಉಂಡು 50 ರೂಪಾಯಿ ಕೊರ್ಪಿನೇಕ್ ಹಿಟ್ಟು ಕಂತಂಡ ನಮಕ್ ಬೆಸ್ಟ್ ಅಂಚಾದ್ ಎಂಕ್ ಬೆಸ್ಟ್ ಪಂಡ ಅರ್ಜೆಂಟ್ಗೆ ನಮಕ್ ಹೋಲ್ ಹಾಪುಂಡು ಪಂಡ ಒಂದು ಚಪಾತಿ ರೆಡಿ ಚಪಾತಿ ಕಂತದ್ದು ಕಾಯಿ ಪೆರಲ ಹಾಪುಂಡು ಬಟ್ ಎಂಕ್ ಟೈಮ್ ಉಂಡು ನನ್ನಲ್ಲ ಸೊ ಅಂಚಾದ್ ನೆಲಾಟಗ ಬಂದು ಸೊ ಚಪಾತಿದ ಹಿಟ್ಟೆ ಕಂಡ್ರೆ ಪಂಡೆ ಅಂಚ ಅವಕ್ಕ ನೀರುಳ್ಳಿ ಚಪಾತಿದ ಹಿಟ್ಟು ಎಗ್ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಇಲ್ಲ ಖಾಲಿ ಆತನು ಸೊ ಅವೆಲ್ಲ ಕಂಡ್ರೆ ಪಂಡೆ ಅಂಚ ದಿತ್ತ ಪೂರ ಪತ್ತೊಂದು ಬರೋಂದುಲ್ಲೇರಿಗೆ ಓ ದದಿ ಹಾಂ ಅಂಚ ಇತ್ತೆ ನಮ್ಮ ಬಾಕಿದ ಐಟಮ್ ಉಂಡು ಟೊಮೆಟೊ ಕಾಯಿ ಮುಂಚೆ ಪೂರ ಹಾಂ ಪನ್ಪೇನ್ ಐನ್ ನಮ್ಮ ಮೂರ್ಗ ಅವೇನ ಮಾದರಿ ಅಂತೆ ಬರೆಯಿರಿ ಬೆಟ್ಟ ಗುಡ್ಡ ತಂದೆ ತಾಯಿ ವೆರಿ ಗುಡ್ ಕಾಡು ಆಹಾ ಬಂದು ಈ ಕಡೆ ಇತ್ತು ತುಲ ನೇಟೆದ ತಂದೆ ತಾಯಿ ಬಂದು ಬಳಗ ಬೊಕ್ಕ ಮುಲ್ತುಲ ಗುಡ್ಡ ಬೆಟ್ಟ ಕಾಡು ಮೋಡು ಕರೆಕ್ಟ್ ತುಲಗೆ ಹಾ ಕಾಡು ಮೇಡು ಬರಾರೆ ఒక నేను తోడు నేను ఓదుదు ఉంటు పంపినకే నేను ఓదుదు నీకు క్వశ్చన్ ఉండదు ఈ క్వశ్చన్ ఆన్సర్ రెడీ మల్పోడు నీకు ಕೇಂಡ ಹಾಂ ಗುಡ್ ಇರ್ಬೋಲೆ ಓಕೆ ಒಂದು ರಪ್ಪ ನಮ್ಮನ್ನ ಟೊಮೆಟೊ ಪೂರ ಮೂರ್ಗ ಹಣ ಬರೆದು ನಿನ್ನ ಡುಮಕ್ ಡುಮಕ್ ಡುಮ್ ಇಜ್ಜ ಮೀನು ಅಲ್ಲ ಕಾರ್ಲಲ್ಲ ತುಯರ ನೀನು ಈತ ಬಗ್ಗೆ ಬಂಡ ನಾನು ಈತ ಬಗ್ಗೆ ಮೂಜಿ ಬಗ್ಗೆ ಬಲ್ಲ ಗುಂಡಿಂಗ್ ಹಾಂ ಐನು ಬಗ್ಗೆ 500 ರೂಪಾಯಿ ಅದಾ ಓಕೆ ಬಾಯ್ ಏ ಟಿ ವಿದ ಏನಂಡೆ ಐನು ದೆತ್ತು ದೀತಾರತ ಎಂಗ್ಲೆ ಕೊಂಚ ಇಂಚಿಲತ್ತು ಮಾರ್ಯಾರೆ ನೆನಪು ಮುಲ್ಪ ಟಿ ವಿದ ಏನನ್ನ ಕದಿತ್ತು ದೀತೇರು ಅಂಚದು ನೆನಪಿಜ್ಜ ಅನ್ ಪಂಚಿನ ಉಂಚೆ ನೆಪ್ಪುಂಡು ಸೊ ಎಂಕ್ಲೆ ಗುರು ಆಪುಂಡೆ ಅತ್ತಗಾನ ಅಂಚದಿತ್ತೆ ಕಂಡ ಪಂಡೆ ಏನ ನಾನೇನ ಇಂಗ್ಲೀಷ್ ಕಾಪಿಯಾ ಅಲ್ಲ ಸರಿ ಮಲ್ದಿರೋಲ್ ತುಲ ಓಕೆ ಮಕ್ಕ ಪಾಪ ಈತ ಬರೇವು ರೋಹನ್ ತೂದು ಬರೇಲ ಬರೆದು ಗೊರಡ ನಿಕ್ಕೆ ಅಂತೀರಾ ಅಂದ್ ಸೊ ಟೊಮೆಟೊ ಕಾಯಿ ಮಿಂಚಿ ಮೂರ್ದೆ ಅಂಚೆ ಮುಲ್ಪ ಐಟಮ್ ಬತ್ತನ್ನು ಕೊತ್ತಂಬರಿ ಖಾಲಿ ಆದಿತ್ತನ್ನು ನೀರುಳ್ಳಿ ತೆತ್ತಿ ಅಯ್ಯಾ ಪೇರ್ ಕಂತೆ ಮೇರ್ ಪಿರರ್ ಅಡ್ತೊಟ್ಟೆ ಕಂತೀರ್ ಚೆಕ್ ಅಂಚಿನಂದು ಓಕೆ ಒಂದಿತ್ತೆ ನಮ್ಮ ರಪ್ಪ ಮೂರ್ಗ ಎಗ್ದ ರೆಸಿಪಿ ಅನ್ನು ಶೇರ್ ಮಲ್ಪೆ ಸಿಂಪಲ್ ಅದು ಏನು ಮಲ್ತೊಂದುಲ್ಲೆ ಸೊ ಅಂಚ ಅದು ನಿಕ್ಲೆಗ್ಲ ಶೇರ್ ಮಲ್ಪೆ ಪಂಡ ಎಂಕ್ಲ ಯಾನ್ಲ ಯೂಟ್ಯೂಬ್ ತೂದತ್ತು ಜಸ್ಟ್ ಎಂಕ್ ಇಂಚೆ ಮಲ್ಪುಗ ಅಂದು ಮನಸ್ಸು ಡುಂಡು ಸೊ ಅಂಚೆನೆ ಮಲ್ಪುನು ಅದು ಯಾನ ಒವ್ಲ ತೂದು ಮಲ್ತೊಂದಿಜ್ಜಿ ಎನ್ನನೆ ರೆಸಿಪಿ ಇದು ಪಂಡ ಮಾತೆಲ್ಲ ಮಲ್ಪಿರು ಅವು ಪಂಡ ನಮಕ್ ಕೊತ್ತಂಬರಿ ಜೀರಿಗೆ ಉಪ್ಪುರು ಮಾತೆಕ್ಲ ಪಾಡುಡೆ ಅಂಚ ನೆಕ್ಲ ಪಾಡ್ದು ಮಲ್ಪುನಂಚಿ ಒಂಜಿ ಎಗ್ ಮಸಾಲ ರೆಡಿ ಹಾಕೊಂಡು ಸೊ ಫಸ್ಟ್ ನಮ್ಮ ಹಿಟ್ಟನ್ನು ರೆಡಿ ಮಲ್ತೀಕ ಹಿಟ್ಟನ್ನು ರೆಡಿ ಮಲ್ತಾನ ಒಂಚೂರು ಕೊಂಚ ಅರ್ಧ ಗಂಟೆ ಇತ್ತಂಡ ಒಂಜಿ ಸಾಫ್ಟ್ ಹಾಕೊಂಡು ಚಪಾತಿಗೋಸ್ಕರ ಓಕೆ ಎನ್ನ ಹಿಟ್ಟು ತುಲೆ ಶೋಕ ರೆಡಿ ಅಂಡ್ ಅದಕ್ಕೆ ನೀನು ಫ್ರಿಜ್ ಇಡ್ದೀಕ ಒರಿಯೋರು ಗೇತ್ ಮೇ ನಿಕ್ಕೇತ್ ಕೊಡ್ಮೆ ಹಾಂ ಓಕೆ ಒಂದು ಫ್ರಿಜ್ ಇಡ್ದೀಕ ಓಕೆ ಒಂದು ತಿತ್ತಿ ಇತ್ತೆ ಏಲ್ ತಿತ್ತೀನಿ ಅನ್ನು ಬಿಯರ್ದಿ ಒಂದುಲ್ಲೆ ಒಂದು ಮೂರಣಿತ ಮೂಜಿ ಒಂಜಿ ಪುಡಾದನೆ ಇಟ್ಟು ಒಂಜಿ ಫ್ರಿಜ್ ಇಡ್ದಿಯೆ 4 ತಿತ್ತಿ ಇತ್ತಲ್ಲ ಸೊ ಒಂದು ಇನಿಕನ ದಿನ ಅಮ್ಮ ಅವು ಫ್ರಿಜ್ ಇಡ್ದಿಯಪ್ಪ ಫ್ರಿಜ್ ಇಡ್ದಿಯೇ ಪನ್ಪೇನು ಏನು ಆಜಿ 7 ಓಕೆ ಮುಂದೇನು ಬಿಯರ್ದಿಕ್ಕ ಉಂಡಮ್ಮ ಅವಳು ಓಕೆ ಒಂಜಿ ಸೈಡ್ ತೆತ್ತಿ ಬೆಳೆದಿತ್ತೆ ಬೊಕ್ಕೊಂದು ಸೈಡ್ ಒಂಜಿ ಬಣ್ಣಲೆದಿತ್ತೆ ಸೊ ನಿಕ್ ಏನು ಮಲ್ಪರೆ ಗೊತ್ತುಂಡಿ ಒಂದು ಮಲ್ಪರೆ ಎಗ್ ಮಸಾಲತ್ತು ಸಾಮಾನು ಒಂದು ನೀರುಳ್ಳಿ ಪೂರ ಫ್ರೈ ಮಲ್ಪರೆ
ಫ್ಯಾನ್ ದೇ ಫ್ಯಾನ್ ಪಾಡು ಓಕೆ ನಾನು ಒಂಜಿ ಮಲ್ಲ ನೀರಲ್ಲಿ ಪಾಡೋದಿಲ್ಲ ಒಂದು ಕಡಾಯರ ಮಾತ್ರ నేను ఫ్రై ಮಾಡ್ಬೇಕು ಒಂದು ಫ್ರೈ ಅಂಡ್ ಅಯ್ಯವು ಈ ನೀರುಳ್ಳಿ ಇಂಚಾಡು ಸೊ ನಮ್ಮ ಟೊಮೆಟೊ ಪಾಡ್ದ ಟೊಮೆಟೊ ರಡ್ಡು ಪಾಡ್ದೆ ಇಲ್ಲಿ ಅವು ಇರ್ತೀನಿ ಹತ್ರ ರಡ್ಡು ಪಾಡ್ನಿ ಮಲ್ಲಾಂಡೆ ನಾನು ಒಂಜಿ ಪಾಡ್ದೆ ಓಕೆ ಈ ಟೈಮ್ ಬಿಡಿ ನಾನು ಕಾಯಿ ಮುಂಚೆ ಪಾಡುವೆ ಕಾಯಿ ಮುಂಚೆ ನಾನು ಕಟ್ ಮಲ್ದೆ ಪಾಡ್ದೆ ಒಂಚೆರೆ ಉಪ್ಪ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ನೆಕ್ ಬೆಳ್ಳುಳ್ಳಿಲ ಶುಂಠಿಲ ಪಾಡೋಲಿ ಬೊಕ್ಕ ಜೀರಿಗೆ ಕೊತ್ತಂಬರಿ ಪೂರ ಪಾಡೋಲಿ ಬಟ್ ಯಾನು ಈತೇನೆ ಮಲ್ತೊಂದಿಲ್ಲ ಜೀರಿಗೆ ಪೂರ ಕೆಲವುದ ಸಾಮಾನು ಉಂಡತೆ ಅವೇನು ಯಾನು ಬೊಕ್ಕ ಒಂದು ಸಪ್ರೇಟ್ ಡ್ರೈ ಫ್ರೈ ಮಲ್ತೊಂದಿಲ್ಲ ಒಂದು ಯಾವು ನಾನು ಕಡೆಕ ಸೊ నేను ಸೈಡ್ ಇಡ್ಪಾಡೊಂದು ಒಂಜಿ ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಒಂಚೂರು ಪಾಡ್ವೆ ಜೀರಿಗೆ ಒಂತೆ ಪೆಪ್ಪರ್ ಚೆಕ್ಕೆಲ್ಲ ಗಸಗಸೆಲ್ಲ ಪಾಡ್ದು ನೀನು ನಮ್ಮ ಫ್ರೈ ಮಲ್ಪೋಗ ಡ್ರೈ ಫ್ರೈ ಮಲ್ಪೋಗ ಅಂಚೆ ಎತ್ತಿ ಬೇಯುಂಡು ಗರಂ ಮಸಾಲ ఉందా ಓಕೆ ಒಂದು ರೆಡಿ ಅಂಡ್ ಗ್ಯಾಸ್ ಆಫ್ ಮಾಡ್ಕೋಗ ಮಿಕ್ಸಿಗೆ ಪಾಡುವ ಅಂಚನೆ ಉಂದುಂಟತೆ ಸ್ವಲ್ಪ ನೀರ್ನ ಮಿಕ್ಸಿಗೆ ಪಾಡುಗ ಮಿಕ್ಸಿಗೆ ನಂಚಿ ಒಂತೆ ಸ್ವಲ್ಪ ಮುಂಚೆ ತುಟಿ ಪಾಡೋದಿಲ್ಲ ನನಗೆ ಒಂಚೂರು ನೀರು ಪಾಡ್ದು ಕಡೆಕ ಮಸಾಲ ಇಂಚ ರೆಡಿ ಆಗ್ತದೆ ಕಲರ್ಲ ಒಂಥರ ಡಿಫ್ರೆಂಟ್ ಬೈದಂತಲ್ಲಿ ಈ ಕಲರ್ ಬರೋಡು ಓಕೆ ತೆತ್ತಿ ಬೇಯೊಂದುಂಡು ನಮ್ಮ ಮುಲ್ಪ ಬೊಕೊಂದು ಸೈಡ್ ಒಂದು ಸ್ಲೋ ಗ್ಯಾಸ್ ಒಂಚೂರು ದಯಪಂಡ ಒಂದು ಬನಲೆಲ್ಲ ಕಣ್ಚುಂಡು ಅಂಚದು ಎಲ್ಲಿಯ ಗ್ಯಾಸ್ ಇಡೋದು ಏನು ಸೊ ಪ್ರಾಪರ್ ನಮ್ಮ ಮಸಾಲೆನ ರೆಡಿ ಮಲ್ಪೋಗ ಆಯಿಲ್ ಟೂ ಮಚ್ ಆಯಿಲ್ ನೀವು ಕಮೆಂಟ್ ಮಾಡ್ಯಾರ ಟೂ ಮಚ್ ಆಯಿಲ್ ಬಡ್ದು ಮ್ಯಾಮ್ ಬಂದು ಸೊ ಹೆಂಗಿಷ್ಟ ಆಯಿಲ್ ಅದಕ್ಕೋಸ್ಕರ ಪಂಡ ಎಗ್ ಮಸಾಲ ಪೂರ ಆಯಿಲ್ ಜಾಸ್ತಿ ಇತ್ತಂಡನೇ ಎಡ್ಡೆ ಹಾಕಿನಿ ಅಂಚಾದೆ ಮುಂದೇನು ಡೈರೆಕ್ಟ್ ಎಣ್ಣೆಗೆ ಪಾಡೋದಿಲ್ಲ ಒಂಚೂರು ಆಯಿಲ್ ಬುಡಾಡು ಆತೇಟ ನಮ್ಮ ಫ್ರೈ ಮಲ್ಪೋಗ ಅಂಚೆ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡ್ರೆಂಡು ಒಂಚೂರು ಮಂಜಲ್ಲ ಪಾಡ್ರೆಂಡು ಆಯಿಲ್ ಒಂಚೂರು ಮಿಕ್ಸ್ ಆಡು ಒಂಚೂರು ಬಾಯ್ದಿಕ್ಕ ಒಂಚೂರು ಜಾಸ್ತಿ ಗುಂಡ ಕೊತ್ತು ಪೋಪಲು ಬನಾಲೆ ಎಂಕ್ಲ ಸರಿಜ್ಜಿ ಸರಿ ಬೇಯಾಡು ಕಿತ್ತನೆಕ್ಕೆ ನಾನು ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವೆ ಒಂಜಿ ಚಮಚದಾತ್ ಅಂಚನೆ ರುಚಿಗೆ ತಕ್ಕ ಉಪ್ಪು ಒಂಚೂರು ತೂದು ಪಾಡೋಡು ದಯಪಂಡ ಯಾಕಂದ್ರೆ ನಮ್ಮ ಟೊಮೆಟೊ ಬೇಯಿನಾಗ ಪಾಡ್ದೆ ಒಂಚೂರು ಮಂಜಲ್ నేను ಮಾತ್ರ ಮಿಕ್ಸ್ ಮಾಡ್ತೀನಿ ಓಕೆ ಒಂಚೂರು ಬುಟ್ಟುಡು ನೀರು ಆಯಿಲ್ ನಮ್ಮ ಮನೆಗೆ ಒಂಚೂರು ಒಂದು ಪಾಡ್ದ ಹೋಗುತ್ತುಂಡೆ ಚೊಂದು ಓಪನ್ ಮಗ್ಲಿ ಬಾಯ್
ಒದ್ದೆರೆ ನೀರು ಪಾಡ್ಗ ఇక్కడ ಇತ್ತನೆ ನೀರು ಪಾಡೊಂದುಲ್ಲೆ ಒಂಚೂರು ಮಟನ್ ಮಸಾಲದ ಪೊಡಿ ಪಾಡೊಂದುಲ್ಲೆ ಇಕ್ಲು ಇತ್ತನೆ ಎಗ್ ಮಸಾಲದ ಪೊಡಿ ಪಾಡೊಲಿ ಬಟ್ ಎಂದ ಇಜ್ಜಿ ಎಗ್ ಮಸಾಲದ ಸೊ ಮಟನ್ ಮಸಾಲದ ಇತ್ತನೆ ಅಂಚದ ಮಟನ್ ಮಸಾಲದ ಪೊಡಿ ಪಾಡೊಂದುಲ್ಲೆ ಓ ಒಂಜಿ ಲಿಂಬೆ ಪುಂಟೊಂದುಲ್ಲೆ ಒಂಚೂರು ಪುಳಿಕ್ ಬೋಡಾದು ಎಂದ ಜಾಸ್ತಿ ಪುಳಿ ಬೋಡ್ಸಿ ನಮಕ್ಕ ಏನಾ ಮಸಾಲೆ ತಲೆ ಮಸ್ತ್ ಶೂ ಕುಡು ಆಯಿಲ್ ಪೂರ ಬಿಡ್ತುಂಡು ಹಾಂ ಒಂಚೂರು ದಪ್ಪಲ ಒಂದು ಬತ್ತಂಡು ಸೊ ಯಾವ ನಮಕ್ ಯಾವ నీకు కొజప్ల పాడోలి లక్క ఐటెడ్ కొంచెం రట్టొందుండు నీకు కొజప్ల పాడోలి బట్ యాన్ కొజ పాಡ್ದಿಜ್ಜಿ ಸೊ ಲಿಂಬೆ ಪುಂಟೀನಿ ಓಕೆ ನಮ್ಮ ತಿತ್ತಿ ಪಾಡ್ಗ ಮುಪ್ಪ ತಿತ್ತಿ ಪಾಡ್ದೈತದೆ ಓಕೆ ಎಗ್ ಮಸಾಲ ತೊಲೆ ಮಸ್ತ್ ಶೋಕು ರೆಡಿ ಆತನ ಸೊ ಫೈನಲಿ ಅದಕ್ಕೆ ಏನು ಕೊತ್ತಂಬರಿ ಸೊಪ್ಪು ಆಡೋದಿಲ್ಲ ಟೇಸ್ಟ್ ಗೊತ್ತುಜ್ಜಿ ಎತ್ತ ನನ್ನ ಹಸ್ಬೆಂಡ್ ಬತ್ತದು ಎಂಕ್ಲ ಭಜನೆ ಅವಡು ಭಜನೆ ಆಯ್ಬೊಕ್ಕ ಪನ್ಪೇನಿ ದಯಬಂಡ ಹಿಡ್ದುಂಬು ಏನು ತಿಂತಿಜಿ ದಯಬಂಡ ಭಜನೆ ಅವ್ರು ದುಂಬು ಎಡಾಪುಜಿ ತಿನ್ನದ ಅದಕ್ಕೋಸ್ಕರ ಸೊ ಬಾಯ್ದೀಕ ಅದಕ್ಕಂದ್ರೆ ರಮ ಕ್ವಿಕ್ ಆದು ಭಜನೆ ಬರೋ ಅದು ಚಪಾತಿ ರೆಡಿ ಮಲ್ಪುಗ ಏನು ಅವ ಇಟ್ಟ ಫಾಲ್ಟ್ ಆಗ್ತಾ ಅಂದಿಗೆ ನೆತ್ತನೆ ಫಾಲ್ಟಿಗೆನಾ ಮುಗಿರ್ದ ಈಗ ಇರ್ ಪೂರ ಗೊತ್ತಿತ್ತಿಲ್ಲಕ್ಕ ಹಾಂ ಹಾಂ ಮಲ್ಲ ಪೂರ ಗೊತ್ತಿತ್ತಿಲ್ಲಕ್ಕ ಪೂರ ಒಂಜಲ ಗೊತ್ತು ಜಿಂದಿಜ್ಜಿ ಅಜ್ಜೆರ್ಲಕ ಹಾಂ ಕಟ್ಟಾಂಡ ಅಭಿ ತೂಲೆಪಿ ಇಜ್ಜಿ ಇಂಚ ಬತ್ತಿಲ್ಲ ಕಣ್ಣೆ ಇಂಕ್ ಪೂ ಸರಿಂಡ ಏತೈಕ್ ಎಂಕ್ ಏತೈಕ್ ಪನ್ಲಿ ಕಮ್ಮಿ ಅಂದತ ಹಂಗೆ ತಂದಿದ್ದೀರ ದುಂಬುದ ಟಿ ವಿ ತುಲೆ ಎಂಚ ಉಂಡು ಇತ್ತದ ಫ್ಲ್ಯಾಟ್ ಹಾಂ ಕನ್ನಡ ಕನಬೆ ಸೊ ಒಂದು ತುಲೆ ತಿಂಚಿದ ಬಿಂದು ಟಿ ವಿ ಮೊಲ್ಲ ಟಿ ವಿ ಹಾಂ ಮುತ್ತು ಜಿಂಕ್ ಏತುಂಡು ಪೊಸಾತ್ ಸ್ಕ್ರೀನ್ ಸೈಜ್ 7.3 ಸೆಂಟಿಮೀಟರ್ ಒಂದುಂಡು ದಾಲಾತಿಜಿ ಏತು ವರ್ಷ ಅಭಿನಯಕ್ಕೆ ಅಂದು ಆಂಡಲ ಅಕಲು ಸುಮಾರು ವರ್ಷ ಆಂಡಿಗೆ ನಿಕ್ಕೊಂಜಿ ದಾಲಾತಿಜ ಕೆಲವರ ಮನಸ್ತುಲಿ ಅಕ್ಲೆಗ್ ಟಿ ವಿ ಬಟನ್ ಅಕ್ಲೆಗ್ ಕೊರ್ದು ಎಂಕ್ಲೆಗ್ 2 ವರ್ಷ ಆಂಡ್ ಆಂಡಲ ಪನ್ಪಿನಿ ಅಕ್ಲೆಗ್ ಎಂಕ್ಲೆಗ್ ಟಿ ವಿ ಇಜ್ಜಿಂದು ಪಾಪ ಅಕುಲು ಫ್ಲ್ಯಾಟ್ಗೆ ತೊಂದು ಎಂಕ್ಲೆಗ್ ಒಂದು ಕೊರ್ನಿ ಅಕುಲು ಫ್ಲ್ಯಾಟ್ ಟಿ ವಿಗೆ ತೊಂಡೇರು ಸೊ ಎಂಕ್ಲೆಗ್ ಒಂದು ಕೊರ್ನಿ ಡೂಮ್ ಟಿ ವಿ ಎಂಕುಲು ಅಪ್ಪಾಗ ಆ ಟೈಮ್ಡ್ ಮುಲ್ಪ ಉರುವ ಹೊಂದಿತ್ತನತೆ ಮಸ್ತ್ ಟಿ ವಿಗೆ ಎಂಕುಲು ಕೇಂಡ ಮಸ್ತ್ ಕೋಡಿಡ್ ಸೆಕೆಂಡ್ ಹ್ಯಾಂಡ್ ಪೊಸತ್ತು ದೆಪ್ಪುನಾತ್ ಎಂಕ್ಲೆಗ್ ಅಪ್ಪಾಗ ಇಜ್ಜಾಂಡ್ ಇತ್ತಲ ಇಜ್ಜಿ ಪೊಸತ್ತು ಗೆಪ್ಪುನಾತ್ ಪಕ್ಕ ಎಂಕ್ಲು ಪರತ್ತಿಲ್ಲ ಏನಲ್ಲ ಗೆತ್ತನುಜ ಅಂಚಾದ ಪೊಸತ್ತಿಲ್ಲಗೆ ಗೆತ್ತೊಂಡ ಪೊಸತ್ತಿಲ್ಲಗ ಪೊಸತ್ತೆ ಗೆತ್ತೊಂಡ ಅಂದ್ ಅಂಚಾದ ಒಂದು ಟಿ ವಿ ಪಾಪ ಅಕುಲೆ ಕೊಡ್ತೀನಿ ಯಾನ್ ಬನ್ಪಿನಿ ಎಡ್ಡೆಂತಿನಕ್ಲೆಗ್ ಏಪಲ ಒಂದು ಸೋಲುಂದಾಪುಜಿ ಅವು ಎಡ್ಡೆನೇ ಅವ್ನು ಓಪಿನಿ ನಮ್ಮ ಏರಿಯಾಗ್ಲ ಅನ್ಯಾಯ ಮಲ್ಪರೆ ಬಲ್ಲಿ ಎಡ್ಡೆಂತಿನಕ್ಲೆಗ್ ಎಡ್ಡೆ ಜನಕುಲೆ ತಿಕ್ಕುನು ಸೊ ಎನ್ನ ಒಂಜಿ ಮೇಯ್ನ್ ಏಪಗ್ಲಂಚೇನೆ ಟಿ ವಿ ಮೇಯ್ನಿಗೆ ಸೊ ಎಂಗ್ಲ ಭಜನೆ ಬ್ರಾಂಡ್ ಐತೆ ಹಸ್ಬೆಂಡ್ ಐತೆ ರಿಪೇರಿ ಮಲ್ತೊಂದುಲೆ ಐತೆ ಚಪಾತಿ ಮಲ್ಪರೆ ಉಂಡು ಮೇರ್ ನೆಕ್ ಗುಲ್ದೇರು ಅಂದ ಏನು ಕಾಯಿ ಕೊಡ್ಚ ಬೇಗ ನಡ್ಚಲ್ಲ ಒಟ್ಟಿಗೆ ಸೇರಿ ನಾಪುಂಡು ಮಾರೆ
ಮೆಲ್ಲ ಈ ಪತ ನೋಡಾಯಿ ಹಾಂ ಮಗ ಓಡೆ ಬೈದು ಜಾಂಡ್ಲೆ ಹೆಂಗೆ ಕೋಡ್ಗೆ ಅವನು ಏನಪ್ಪ ಹೋಗ್ತಂಡು ಇಂಚಿನತೆ ಒಂಜಿ ಟೆಕ್ನಿಕ್ ತುಲೆ ಮಾರ್ಯಾರ ಶೇ ಮೂವಿ ಅವ್ವ ಅಂಚನಾ ಅವಿ ತಿಂಚು ತಿಪ್ಪೋರು ಮಾರ್ಯಾರೆ ಮೇನ್ ಇತ್ತೆಂದು ಪಾಡ್ರಾಗೆ ಇಂಚ ಪಾಡುವೆರ ಯಾನ್ ಎಂಚ ಪಾಡುವೆರ ಗಾನ ನಿನ್ನ ಬರೆದಾಂಡ ಪೂರ ಅಮ್ಮೆ ಮಗೆ ಕುಲೊಂದು ದಾದ ಮಲ್ಪೋರ ಟಿ ವಿ ಸರಿ ಮಲ್ಪೋರ ಹತ್ತು ಪಿರೋರ ಖರ್ಚಿ ಮಲ್ಪವರ ಏನಂದು ಗೊತ್ತುಜ್ಜಿ ಹಾಂ ಅರೇನು ಟಿ ವಿದಾರೇನು ಪಂಡ್ರ ಆಯ್ಜರಿ ಈಗ ಹಾಂ ಮತ್ತೆ ಮನಿ ಕಲ್ಲರು ಬರೋಂದಿಜ್ಜಾಂಡ ಒಂದು ಟಿ ವಿಯೇ ಚಾಲಾಪು ಜಾನ್ ಹೆಂಗೆ ಡೌಟು ಹಾಂ ಹೆಂಗೆ ಬನ್ನ ಹೆಂಗೆ ಗೊತ್ತುಂಡು ಹೆಂಗೆ ಬನ್ನಿ ಏ ಮಾ ನೀ ಟಿ ವಿ ಸರಿಯಾಯಿಲ್ಲ ಕಣೆ ಎಡೆ ಮುಟ್ಟ ಬೈದನ್ಗೆ ಉಲೈ ಪೋಪುಚಿಗೆ ನೀ ಸರಿಯಾಯಿಲ್ಲ ಕಣೆ ಸತ್ಯ ಸತ್ಯ ಮಲ್ಲ ಗೊತ್ತಿತ್ತಿಲ್ಲ ಕಮೇರು ಕಟಿಂಗ್ ಲೇರು ಕನ ಹಾವು ಗೊತ್ತು ನಿಂಗೆ ಹೋ ಹಾಡು ಅಣ್ಣ ಐಟೆ ಉದ್ದೆ ಪೂಜೆ ಐಟೆ ಕಂಡ್ಯ ತೊಪ್ಪುನು ಓಕೆ ಹಾಕಲು ಟಿ ವಿ ರಿಪೇರಿ ಮಲ್ತೊಂದು ಇಪ್ಪಾಡು ನೀನು ಸದ್ಯೋಡ ಹಾಕ್ಲಕ್ಕೆ ಜವ್ವ ಆಯ್ತು ಒಂದು ಉಂಡತೆ ಉಪ್ಪಿದೆ ಬರೋದಿಜ್ಜಿ ಪೂರ ಗೊತ್ತಿತ್ತು ನಂದು ಕುಲ್ತೀರು ಸೊ ಏನ ಮಲ್ಪೊಡೊಂದು ಗೊತ್ತುಜ್ಜಿ ಲಾಸ್ಟಿಗೆ ಆಯ್ತು ಆಪ್ಷನ್ ಗೊತ್ತುಜ್ಜಿ ಸೊ ನಾನು ಐತೆ ಸರಿ ಆಯ್ಜಿನ ಟಿ ವಿ ದಾರೇನೆ ಬರ್ಯಾರಪ್ಪ ನೋಡು ಗೊತ್ತಿಜ್ಜನ್ನಿಗೆ ದಾಯ ಗಾಯ್ಪಾಡು ಅಂಚಾದ ಕೋಡೆ ಗಿತ್ತದು ಪೂರ ತೂತೇರು ಆಯ್ತಾ ಒಂದು ಏನ ಮಂಡ ಪತ್ತದನ್ನು ಪಂಡೇರು ಇನ್ನಿತ್ತೆ ಕಂತೇರ ಇನ್ನು ಸೊ ಗಿಚ್ಚತ್ತು ಒಂದು ಉಲ್ಲೇರು ಆಯ್ತಾ ಸರಿ ಒಂದು ಉಲ್ಲೇರು ಒಂದು ಡೌಟ್ ಆಪಲಾಕೆ ಇಜ್ಜಿ ಎಂಗ್ಲ ಟಿ ವಿ ಎಲ್ಲಕ್ಕೆ ಹೋತು ನಾನು ಓಕೆ ನಾ ಹಾಕಲು ಮಲ್ಪಡ ಸರಿ ನಮ್ಮ ಚಪಾತಿ ಕಾಯ್ಪುಕಾರಪ್ಪ ಓಕೆ ಮುಲ್ಪ ಪುಂಡಿ ರೆಡಿ ಮಾಡ್ತಿದ್ದೀಯ ಚಪಾತಿದ ಸೊ ನಾನೈತೆ ಲಾಟಗ ಯಾನು ಅದೇನು ಯೂಸ್ ಮಾಡ್ತಂದಿಲ್ಲ ಲಾಟರೆ ದಯಪಂಡ ಎಂಕ್ಲವಲು ಗೊತ್ತುಂಡಿಕ್ಲೆ ಇಜ್ಜಿ ಚಪಾತಿ ಲಾಟನ ಸೊ ಲಾಟನಿಗೆ ಉಂಡು ಚಪಾತಿ ತಂದು ಇಜ್ಜಿ ಮಸ್ತ್ ಲಾಯ್ಕ್ ಹಾಪುಂಡು ಮಲ್ತದೀಯ ಎಂಚನೆ ಮಲ್ಪುನು ಪಾಡುನು ಮಲ್ಪುನು ಕೈಪುನು ದಯಪಂಡ ಮಕ್ಳೇನು ನಾವು ದಾಪುಜಿ ಓಕೆ ಚಪಾತಿ ಅವಲೆಪ್ಪು ಅಯ್ಯಾ ನೀನಾಂಡ ಮೊಬೈಲ್ ಚಿಂಟ್ರಾಂಗ ಇಟ್ಟಿತ್ತೀಜಾ ಹಾಟ್ ಬಾಕ್ಸ್ ಪಾಡ್ರೆ ಹಾಟ್ ಬಾಕ್ಸ್ ಹತ್ತಿಗೆ ನವಲುಂಡು ಮುರಣಿ ಪತ್ರೆಡ್ಡೆ ಕೊನೊತ್ತಿನ ಓಕೆ ಒಂದು ರೆಡಿ ಅಂತಲೇ ಚಪಾತಿ ಸಾಫ್ಟ್ ಅಂತ ಸೊ ನೇನೊಂಚೂರು ಸ್ಲೋದಿಪ್ಪೆ ನಾನು ಪೂರ ಕಾಯ್ತದೆ ಅಂತಿಕ್ಕು ದಯಪಂಡ ಬೊಕ್ಕುಲಿತ್ತೆ ಟಿ ವಿ ಸರಿ ಮಲ್ಪುನೆ ಇರ್ತಲ್ಲ ಅಕ್ಕುಜೇರು ಅದಕ್ಕೋಸ್ಕರ ಓಕೆ ಇಂಕ ವೀಡಿಯೋ ಮಲ್ಪುನ ಕ್ಲಿಯರ್ಲ ಇಜ್ಜೇರು ಅದಕ್ಕೋಸ್ಕರ ಯಾರು ಚಪಾತಿ ಆದ ತಿಕ್ವೆ ಓಕೆ ಹೆನ್ನ ಚಪಾತಿ ತೊಲೆ ರೆಡಿ ಆಂಡ್ ಮಸ್ತ್ ಸಾಫ್ಟ್ ಆತನ ಚಪಾತಿ ಸೊ ನೆಟ್ 13 ಚಪಾತಿ ಉಂಡು ಅದನ 13 ಚಪಾತಿ ಉಂಡು ಸೊ ನಾನು ಬೇರೆ ಟಿ ವಿದ ಏನು ಅನ್ನೋದು ಗೊತ್ತುಜ್ಜಿ ಆಯ್ಜಾ ಓ ದೇವರೇನೆ ಚಿಕ್ಕದಾದಿ ಇರೊಂದು ಎಂಚಿನ ಮಲ್ತು ಬಿಡಿಯಾರು ಕೋಡೆ ಒಂಚೂರಲ್ಲ ತೋಜನ್ ಪೂರ ಕ್ಲಿಯರ್ ತೋಜೊಂದಿಜ್ಜಣ ಕೋಡೆ
ನೀರು ಮಲ್ತಿ ನಾವು ಮುಖ ಏ ಬಂದ್ ಮಲ್ಪ ಗಿಚ್ಚಿಂಡು ಒಬ್ಬರು ಚಿಪ್ಪಾಡು ಉಂಟು ದಾರಿ ಗೊತ್ತುಂಡೆ ಆಯ್ತಾ ಫಾಲ್ಟ್ ಇತ್ತೀನಿ ಗೊತ್ತುಂಡೆ ಒಂದು ಒಂಚೂರು ಒಂದು ಅನ್ನಾಗ ಬರ್ಸ ಬನ್ನಾಗ ಅವು ಚಿತ್ರ ತೋಜಿ ಅವು ಚೂರು ಬೆಚ್ಚ ಅನ್ನಗುಂಡತೆ ಅವು ತನ್ನಾತಿಗೆ ಬರೋದಿತ್ತು ಕೋಡೆ ಆತ ಸೋಕು ಇಂಗ್ಲು ಒರಂಬರೆ ಮುಟ್ಟ ಪಿಕ್ಚರ್ ದೂತ ಕ್ಲಿಯರ್ ಆಗ್ತದೆ ಮೇರೆ ಐನು ಗಿಚ್ಚಾದುಂಡತೆ ಐನು ಈ ಅವಸ್ಥೆ ಕಂತು ದಿಯೇರು ಅವು ಆಟೋಮೆಟಿಕ್ ಅದು ಬೆಚ್ಚ ಅವು ಕಲರ್ ಬರ್ಪುಡು ಐತ ತೋಜು ನೇಜಿದಾಲ ಚಿನ್ನ ಮಲ್ಪೇರ ಮಾರೆಂಗ್ ದಾದನ್ಲ ಗೊತ್ತಾಬ್ಜಿ ಅಧಿಕ ಪ್ರಸಂಗದ ಬೇಲೆ ಪೂರಲ ಓಕೆ ನಮ್ಮ ಎಗ್ ಮಸಾಲ ಟೇಸ್ಟ್ ಮಾಡ್ಬೋದಾ ಓಕೆ ನಾನು ಒಂಜಿ ಪಾಡ್ನ ಟೇಸ್ಟ್ಗೋಸ್ಕರ ಸೊ ಏನು ಎಗ್ ಮಸಾಲ ತಂದು ಮಸ್ತ್ ಶೋ ಕಾತುಡು ತೋಜುಡು ಕಂಚ ಮಸ್ತ್ ಶೋ ಕಾಯ್ಲಕ್ಕ ಹಸಿಜ್ಜ ಫುಲ್ಲು ಒಂದು ಆಜದ ಬೋತುಂಡು ಮುಂಚೆನಕ್ಕೆ ಯಾವ ಓಕೆ ಎಗ್ ಮಸಾಲ ಟೇಸ್ಟ್ ಮಾಡ್ಬೋದಾ ಆಮೇಲೆ ಕನ್ನಡಕದ ಈಗ ಅಂತ ತಿಂದು ಸೂಪರ್ ಅಲ್ಲ ಶೋಕಾತನೆ ಹಿಂಡತ್ನಾ ಚಪಾತಿ ಅದನ್ನ ಮಸ್ತ್ ಸಾಫ್ಟ್ ಆಗ್ತದೆ ಚಪಾತಿ ಮಲ್ಪುನಾಂಡೆ ಎಗ್ ಮಸಾಲಾನೆ ಮಲ್ಪೋಡು ಬೇತೆ ಊರು ಮಲ್ಪಲ ಕಲೆಜ್ಜಿ ತೆತ್ತಿ మీకు ఎల్లో దాపుజీ సూపర్ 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 నీకులో ಟ್ರೈ ಮಾಡ್ಲಿಲ್ಲಲು ಮಸ್ತ್ ಎಡ್ಡೆ ಅಪ್ಪ ಈಗ ಕೊಂಚ ಪೋಡಣ್ಣ ಪಾಡೋದಿ ನನ್ನ ಹಸ್ಬೆಂಡ್ ಅಂತೂ ಟಿ ವಿ ತುಲ್ಲಗಡಿಗೆ ಎತ್ತೇರು ನೀರು ಎತ್ತೇರು ನನ್ನ ಮೀದು ನನ್ನ ಒಣಸ್ ಮಲ್ಪನು ಆ ಗಂಟೆ ಏತಾತ ಮೊದಲು ಅವ್ರ ಮೌನ್ ಬರ್ತಂದು 8:48 ಆಡು ಅವ್ರ ಮೌನ್ ಬರ್ತಂಡೆ ಓಕೆ ಇಂಥ ವ್ಲಾಗ್ ನಾನು ಹೆಣ್ಣು ಮಾಡ್ದೊಂದಿಲ್ಲ ಇಂಥ ಈ ವ್ಲಾಗ್ ಇಷ್ಟ ಅಣ್ಣ ಒಂದು ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ